ದಾಸನ ಪಾಡ್ದು ಕುದಿಗಿಡ ದಾಸನ ಪಾಡ್ದು ಕುದಿಗಿಡನ ಕುದಿಟ್ಟು ಪಾರ್ದು ಅವು ರಡ್ಲ ಬುಡುಪುನೇರು ಅದು ಟ್ಯಾಲಿ ಆಯ್ತು ಫೈಟ್ ಇತ್ತು ಪೂರಾಲ ಅಂಡ ಕರೆಕ್ಟ್ ಆಯ್ನ ಎರು ತಿಕ್ಕನ ಫೈಟ್ ಮನ್ಪೊಲಿ ಪೂರೆಕ್ಲ ಚೆನ್ನಾಗಿ ಕರೆಕ್ಟ್ ಆಯ್ನ ಎರು ತಿಕ್ಕಿ ಜಾತ ಗಿಡವನ ಎರು ಬೋಡು ಗಿಡವನ ಎರು ಸೆಮಿಟ್ಟು ಸುಮಾರು ಕಂಬಳ ಸೆಮಿಟ್ಟು ಸೋತರು ಕುಟ್ಟಿಲ ಬೊಲ್ಲೆಲ ಬೊಲ್ಲಾಗ ದಾಯ್ತಾನ ಸೆಮಿಟ್ಟು ದಾಯ್ತಾನ ಸೋಪುಡು ಮಸ್ತ್ ಸೆಮಿ ಅಂತಾರೆ ಫೈನಲ್ ತನ ಸಿವಿಜೈಕ್ ಬೊಕ್ಕ ಪಿರ ಬೇತ ನೆತ್ತಕ್ಲು ಜನಕ್ಲು ಪೂರ ಪನ್ಪುಣಿ ಕೊಲಕ್ಕೆ ತಿಮ್ದಾಗ್ಲತ್ತೆ ಬೇತ ಜನಕ್ಲು ಪೂರ ಆಯ್ ದಾಯ್ತಾನ ಮಂತಿ ಪೋಡು ಅಂಚ ಸರಿ ಗಿಡ ಉಜಿ ಅಂಚ ಇಂಚ ಪೂರ ವಂದಿತ್ತೇರು ಸುಮಾರು ಅಚ್ಚಲ ಎಂಕ ಪೂರ ವಂಡಿರು ಇದಾಲ ಬುಜಿ ಸೋಕು ಗಿಡಲ ಮೆಡ್ಲಾಪುನು ರಡ್ಡು ಕಂಬಳ ಸೋಕು ಎರು ಪಾರ್ನತೆ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರೆಗೆ 27ನೇ ವರ್ಷದ ಬಂಗಾಳಿದ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಸಿಕ್ಕಿರೆ. ನಮಸ್ಕಾರ. ಐತೆ ಚೆನ್ನಾಗಿ ಓಪುರ ಏರ್ಪಾಡ್ದ ನಮ್ಮ ಲಾಸ್ಟ್ ಟೈಮ್ ಲಾಸ್ಟ್ ಸೀಸನ್ ಒಂಜಿ ನೂಜಿಪಾಡಿ ಗೋಪಿ ಸುರುಕ್ ನಮ್ಮ ಕೇಪಿನ್ ಪಾಡದಿತ್ತಾರೆ ಸುರುಕು ಕೇಪಿನ ಸಟ್ಟ ಆಯ್ಚಿ ಅಪ್ಪಂಡ ಮಸ್ತ್ ಮಲ್ಲ ಇಲ್ಲ ಅಂಟಿ ನಮ್ಮ ಕಕ್ಕೆಪದವ್ ನೆಟ್ಟೆ ಕುದಿ ಗಿಡ ಗೋಪಿಲ್ ಮಾಡಿದ ಕುದಿ ಗಿಡ ಐದು ಕೊಂಜಿ ಬಾರಾಡಿ ಕಂಬ್ಲಡ್ ಬಾರಿ ಪಾರಿ ಗೋಪಿಲ ಚಿನ್ನ 11-07-04 ದಾನ ಪಾಡ್ತಾನೆ ಬಾರಾಡಿ ಕಂಬ್ಲಡ್ ಆಟ ಕಡೆ ಅವು ಸಾಲ್ಡ್ ಫಸ್ಟ್ ಗೆ ಮೆಡ್ಲು ದೇವರು ಸಿಕ್ಕನಿ ಸುರತ್ ಕಾಲ್ ಪಾಂಚ ಒಂದು ಖಂಡಿಗ ಪಾಂಚಿ ಐಟ 0.6 ಸೋತನಿ ಬಾರಾಡಿ ಕಂಬ್ಲಡ್ ಅವಳ ಮಾತದ ಕರೆಕ್ಟ್ ಅವೇ ರಡ್ಡು ಕಂಬ್ಲಡ್ ಸೋತುಂಡು ಗೋಪಿಲ ಚೆನ್ನಲ್ಲ ಐದು ಕಂಬ ಮುಲ್ಕಿ ಕಂಬ್ಲಾಡ್ ಸುರುಕು ಮೆಡ್ಲಾಂಡ್ ಕುಳ್ಳೂರು ಕಂಬ್ಲಾಡ್ ಸೆಮಿಟ್ ಸೋತನಂದು ಸೀದಾ ಮುಲ್ಕಿಗೆ ಪೋಯಿನಿ ಮುಲ್ಕಿಡ್ ಮೆಡ್ಲಾಂಡ್ ಸೆಕೆಂಡ್ ಮೆಡ್ಲು ಐದು ಕಂಟಿನ್ಯೂ ಮೂಜಿ ಮೆಡ್ಲಾಂಡ್ ಸೆಕೆಂಡ್ ಅವೇ ಜೋಡಿ ಮುಂಜಿ ಮುಲ್ಪ ನರಿಂಗಾನಡಿ ಒಂಜಿ ಅಡುವೆಡಾಂಡಿ ಬೊಕ್ಕೊಂಜಿ ಅವೇ ಮೂಜಿ ಮೆಟ್ಲು ಐಕಾಲಡ್ ಸೆಮಿಟ್ ಸೋತ ಅವು ಐಕಾಲಡ್ ಸೋತನ ನೆಟ್ ಪಾಲ್ತಾಡ್ ತಪ್ಪುನ್ ಪಾಡ್ದು ಈ ಜೋಡಿ ಅತ್ತೆ ಐನ್ ಬುಕ್ಕ ಮುಲ್ಪೆಂಕ್ಲು ಬುಡಿಯ ಅವಳು ಬೆದರದ ಕಂಬ್ಲಾಡ್ ಪುತ್ತೂರು ಕಂಬ್ಲಾಡ್ ಸೋತನ ಬುಕ್ಕ ಬುಡಿಯ ಐದು ಮುಲ್ಪ ಮೆಡ್ಲಾಡ್ ಅವಳು ಗೊತ್ತುಂಡೆ ಬೆದ್ರಾಡು ಪಾಲ್ತಾಡ್ ತಪ್ಪುನ್ ಪಾಡ್ದು ಫಸ್ಟ್ ಕಂಬ್ಲಾಡೆ ಫಸ್ಟ್ ಮೆಡ್ಲಾಂಡ್ ಐದು ಐಕಾಲ ಕಂಬ್ಲಾಡ್ ಸೋತನು ಐದು ನೆಕ್ಸ್ಟ್ ಪಿರ ಚೇಂಜ್ ಅಂತ ದಾಸನ ಪಾಡ್ದು ಕುದಿಗಿಡನ ಕುದಿಟ್ಟು ಪಾರ್ದು ಅವು ರಡ್ಲ ಬುಡುಪುನೇರು ಅದು ಟ್ಯಾಲಿ ಆಯ್ಚಿ ಐದುಕ್ಕ ದಾಸನ ಬಿಡ್ದು ನೆನ್ನೆ ಪಾತಿರಿಯ ದಿಲೀಪ್ ಪಾಂಡೇರಿ ಎಂಕ್ಲ ಪಾಂಚಾನ ಪಾಡ ಐನ್ ಪಾಡ್ದು ಪಾಡ್ನ ರಡ್ಡು ಕಂಬ್ಲಾಡ್ ಬೇರೆ ಬೇರೆ ಮೆಟ್ಲಾಂಡು ಓಮಂಜೂರ್ಲ ಫಸ್ಟ್ ಮುಲ್ಪ ಎರ್ಮಲ್ಲ ಫಸ್ಟ್ ಐದುಕ್ಕ ಮುಲ್ಪ ನಾವ್ರ ಕಂಬ್ಲಾಡ್ ಇಂಕ್ಲೂರ್ ಕಂಬ್ಲಾಡ್ ಆಯ್ತಾ ಕಾರ್ಬೇನ್ ಅದು ಸೋತು ನೀರು ಪಾಂಚಾನ ಕಾರ್ಬೇನ್ ಲಕ್ಕಂಡು ಐದುಕ್ಕ ನೆಕ್ಸ್ಟ್ ಕಂಬ್ಲಾಡ್ ವೇಣೂರು ಕಂಬ್ಲಾಡ್ ಸೆಕೆಂಡ್ ಮೆಟ್ಲಾಂಡು ಐದುಕ್ಕ ಬಂಗಾಡಿ ಕಂಬ್ಲಾಡ್ ಫಸ್ಟ್ ಮೆಟ್ಲಾಂಡು ಇಂಕ್ಲು ಅವೇ ಜತೆ ಬೊಕ್ಕ ಒಂಜಿ ರಡ್ಡು ಕಂಬ್ಲಾಡ್ ಸೋತುಂಡು ಒಂಜಿ ಚೂರು ಅಂಚಿ ಇಂಚಾದ್ ಐದುಕ್ಕ ಲಾಸ್ಟ್ ಕಂಬ್ಲಾಡ್ ಇಂಕ್ಲಿಗ್ ಎರು ಇಜ್ಜಂದಕ್ಕೆ ಎರ್ಮಲ್ದಾರು ಐನ್ ಬಲ್ಟ್ರಮಣಿ ಪಾಡ್ದು ಕೊರಿಯರು ಅವು ಪಾರಿ 11:54 ಪೂರ ಪಾರಿ 11:60 ಸೆಕೆಂಡ್ ಪ್ಲೇಸ್ ಇತ್ತು ಟಾಪ್ ಅಂಡ್ ಫಸ್ಟ್ ಚೆನ್ನಲ್ಲ ಗಿಡ ಕಂಜಿ ಮಾತ್ರ ಅಡ್ ಎರ್ಕು ಪಾರಿ ಶೋಕು ಅಂಚ ಇರ್ನ ಪ್ರಕಾರ ಎಂಚಾಂಡ್ ಪೋಯ್ಸರ್ತಿದ ಸೀಸನ್ ಫೈಟ್ ಎಂಚೆತ್ತು ಫೈಟ್ ಇತ್ತು ಪೂರಾಲ ಅಂಡ ಕರೆಕ್ಟ್ ಆಯ್ನ ಎರು ತಿಕ್ಕನ ಫೈಟ್ ಮನ್ಪೊಲಿ ಪೂರೆಕ್ಲ ಚೆನ್ನಾಗಿ ಕರೆಕ್ಟ್ ಆಯ್ನ ಎರು ತಿಕ್ಕಿ ಜಾತ ಗಿಡವನ ಎರು ಬೋಡು ಗಿಡವನ ಎರು ಅಂದ್ ಗಿಡ ಆಪುಂಡು ಟ್ರೈ ಮಂತ ರಡ್ಡು ಕಂಬ್ಲಕ್ಕೆ ಗಿಡ ರಡ್ ಸೈಡ್ ಗಿಡ ರಡ್ ಸೈಡ್ ಬುಟ್ರಲ್ಲ ಆಪುಂಡು ಚೆನ್ನಾಗಿ ಅಂಡ ಕರೆಕ್ಟ್ ಆಯ್ನ ಗಿಡವನ ಎರು ತಿಕ್ಕಂಡ ಗುಂಡು ಅಂಚಿನ ಎರು ಪೂರ ತಿಕ್ಕಂಡ ಅಂಚ ಅಂಚಿನ ಎರು ಪೂರ ತಿಕ್ಕಂಡ ಮೆಟ್ಲು ಮನ್ಪೊಲಿ ಚಾಂಪಿಯನ್ ಮನ್ಪೊಲಿ ಅಂಚ ಈರೆಗ್ ನೆನಪು ರಿಫ್ರೆಂಚಿನ ಸಾಲು ಪಂಡ ಈ ಸರ್ತಿ ಇನ್ನೊಂದು ಭಯಂಕರದ ಫೈಟ್ ಸಾಲ್ ಇತ್ತು ನಾವೆರ್ದ ಮಲ್ಲ ವಿಭಾಗ ಎಂಕ್ ಮುಲ್ಪ ಬೆದರದ ಕಂಬ್ಲಾಡ್ ಪಂಡ ದಾದಾ ಪಂಡ ಇರ್ನ ಒಪನೆಂಟ್ ಏರಿರ್ತೀರಿ ಆಪ ಸೈಡ್ ಕರೆಕ್ಟ್ ಏರಿರ್ತೀರಿ ಅವು ಫಸ್ಟ್ ಗೆ ಮುಲ್ಪ ಪುತ್ತೂರು ಕಂಬ್ಲಾಡ್ ಮಾಣಿ ಮೆಟ್ಲಾಡತೆ ಐದುಕ ಬೆದರಾಡು ಫಸ್ಟ್ ಗೆ ಸಾಲ್ ಎಂಕ್ಲೆಗ್ ಐನ ಹಾಕ್ಯ 14 ಜೊತೆ ಸಾಲ್ಟ್ ಮಾಣಿ ಹಾಕ್ಯ ಬಂಗಾಡಿದ ಕುಟ್ಟಿಲ ಅತ್ತೊಂದು ಅಂದ್ ಕುಟ್ಟಿಲ ಅವಳ ಅವು ಮೆಟ್ಲು ದೇರ್ ಪಾರಿ ಶೋಕ್ ಪಾರೋ ಐದುಕ್ಕ ಐನು ಒಂದು ಪಾಲ್ತಾಡ್ದ ಅಪ್ಪುಲ ಎಂಕ್ಲ ಚೆನ್ನಲ ಹಾಕಡಿ ಕೆಲವು ಸೆಮಿತ ಸಾಲ ಪೂರ ಫೈಟ್ ಇತ್ತು ಬಳ್ಳದ ಮಲ್ಲ ವಿಭಾಗದ ಸಾಧನೆ ಇರು ಚಾಂಪಿಯನ್ ಆಯರು ಕೊಳಕ್ಕೆದ ಇರುನಿ ಗಿಡದ ಅಲ್ಪ ಎಂಚೆತ್ತು ಫೈಟ್
ಅಲ್ಪ ಪೂರ ಫೈಟ್ ಇತ್ತನತಿ ಮಿಜಾರ್ ಶಕ್ತಿ ಇತ್ತರು ಬೊಕ್ಕ ನಮ್ದ ನಲ್ಲೂರು ಬಜೆ ಅಕ್ಲ ಅವು ಬಾರಿ ಫೈಟ್ ಕೊರೊಂದು ಅವು ಫೈಟ್ ಕೊರಂತ ಬೊಕ್ಕ ಮಾಲ ಆನಂದಿರ ಬೊಕ್ಕ ನಂದಲಿಕೆ ನಂದಲಿಕೆ ಅಂಚ ಪೂರ ಫೈಟ್ ಇತ್ತನು ಬಲದ ಮಲ್ಲಿಟ್ಟು ಫೈಟ್ ಅಂಚ ನೆತ್ತ ಕೊಲಕ್ಕೆದ ಬಣ್ಣ ಒಂಜಿ -1 ಸ್ಟಾರ್ಟಿಂಗ್ ಚೂರು ಸ್ಲೋ ಆತಿ ಆಯ್ತಾ ಸವಾರಿಸ್ತಾನ ಚೂರು ಸ್ಟಾರ್ಟಿಂಗ್ ಚೂರು ಲಾಕೊಂಡ ಚೂರು ಸ್ಲೋ ಗಂತುಡು ಉಂತು ಜಾತ ಗೊತ್ತಾನಿ ಫಿನಿಶಿಂಗ್ ಮನ್ ಪಾರ್ದಾಡ್ದುಕ್ಕ ಅಂಚ ಒಂಚೂರು ಪ್ಲಸ್ ಒಂದಿತ್ತು ಚಾಂಪಿಯನ್ ಆಂಡ್ ಬರ್ಪಿ ವರ್ಷದ ಸೀಸನ್ ದಾದ ಪ್ಲಾನ್ ಪಂಡೈತೆ ಬಾರಿ ಬೇಗ ಉಂಡು ನನ್ನೆಲ್ಲ ಟೈಮ್ ಉಂಡು ನಾವರದ ಮಲ್ಲೆಡೆ ಗಿಡಪ್ನ ಪ್ಲಾನ್ ಉಳ್ಳಾರ ದಾದ ಕತೆ ನಾಡ್ದ ಕಕ್ಕೆಪದ ಪೆರಂಗಾಲ್ ಇಲ್ಲಲ್ದ ಬುದರ್ಡೆ ಫಸ್ಟ್ ಇಲ್ಲಲ್ದ ಬುದರ್ಡೆ ಗಿಡ ಒಂಜ ಇನ್ಕಮ್ ಇಲ್ಲಲ್ದ ಬುದರ್ಡೆ ಗಿಡ ಚೆನ್ನೈ ಉಳ್ಳಿ ಚೆನ್ನೈಯಲ್ಲಿ ಎಬಿ ಉಂಡು ಈ ವರ್ಷ ಮಾತ್ರ ಚೆನ್ನಾಗಿ ನಮ್ಮ ಆಪುಂಡ ಬೇತೊಂದು ಟೀಮ್ ಪಾತಿರ್ದ ಆಗಲು ಪೂರ ಪಾತಿರ್ದೇರು ಕುದಿಪುರ ಮಲ್ಪೋಡು ಕುದಿಯವರ ಮಲ್ಪೋಡು ಸಟ್ಟಾಂಡ ಎಬಿ ಉಂಡು ಅಂಚ ಎಬಿ ಮಲ್ಪ ಹಿರೇಗಿಡ ಇಜ್ಜಿ ಆನೊಂಜಿ ಜತೆ ಇರೊಂದು ಜನವಂತ ರಡ್ಡು 3 ಜನ ಉಳ್ಳೇರು ಅಂಚ ಮಲ್ಲದ ಮಲ್ಲೆಡ್ ಕೊಳಕೆಡ್ ಒಟ್ಟಿಗೆ ಉಳ್ಳಾರ ಕೊಲಕೆ ತೊಟ್ಟಿಗೆ ಎಂಚ ಪೂರ ಪ್ರಿಪೇರ್ ಮಲ್ತೊಂದುಲ್ಲಾರ ಇತ್ತ ಪಂಡೈತೆ ಆಫ್ ಸೀಸನ್ ದಾದ ಇರ್ನ ಡಯಟ್ ಪೂರ ಎಂಚ ಎಪ್ಪುಂಡು ಎಕ್ಸರ್ಸೈಸ್ ಎಂಚ ಎಪ್ಪುಂಡು ದಾಯ್ತ ಮಲ್ಪಾರು ಫಿಟ್ನೆಸ್ ಮೇಂಟೈನ್ ಎಕ್ಸರ್ಸೈಸ್ ದಾಲೆ ಚಿತ್ತೆ ಜಿಮ್ಮು ಬೋಬು ಜಾನ್ ಪೋತೊಂದು ಬಯ್ಯ ಗೊಬ್ಬ ಐನಂಟಿಗೆ ಕ್ರಿಕೆಟ್ ಗೊಬ್ಬುನಿ ಆತೆ ಬೊಕ್ಕ ದಾಲೆಚ್ಚಿ ಬೊಕ್ಕ ಇಲ್ಲಾರಿ ಫುಡ್ ನಾರ್ಮಲಿ ಮನಸ್ಸು ಅವೇ ಈರ್ನೊಂಜಿ ಕಂಬಳದ ಜರ್ನಿದ ಬಗ್ಗೆ ದಾದ ಪನ್ಪಾರು ಪಂಡ ಎಂಕ್ ಗೊತ್ತುಂಡು ಅಕಾಡೆಮಿಡ್ ಇರ ಸಿಲೆಕ್ಟ್ ಆದ್ ಜಾಂಡ್ ಆಂಡಲ ಒಂಜಿ ಚಾನ್ಸ್ ಸಿಕ್ಕದು ಇದು ನಂಬರ್ 1 ಗಿಡಪನ ಓಟಗಾರ ಆಚಾರು ಒಂಜಿ ಫ್ಯಾನ್ ಬೇಸ್ ಉಂಡು ದಾದ ಖುಷಿ ಅನ ಮಸ್ತ್ ಆಂಡ ಅಕಾಡೆಮಿಡ್ ಮಾತ್ರ ರಿಜೆಕ್ಟ್ ಆದಿತ್ತೆ ರನ್ನಿಂಗ್ ಬರುತ್ತೆ 3rd ಪ್ಲೇಸ್ ಬರುತ್ತೆ ಆಂಡ ಏನ ರಿಜೆಕ್ಟ್ ಮಂದದೀರು ಬೊಕ್ಕ ಅವೇ ರಿಜೆಕ್ಟ್ ಮಂತ್ರಲ ಪಿರಾಗ್ಲು ಪಿರ ಎಕ್ಸ್ಟ್ರಾ 5 ಜನ ಪಾಡ್ಪಾಯರು ಪಿರ ಅವು ಎಂಕ್ಲೆ ಒಂಜಿ ಕಮ್ಲಡ್ ಎಂಕ್ ಈತ ಅನುಭವ ಇತ್ತು ಅಪಾಗ ಒಂಜಿ ಚಾನ್ಸ್ ಕೊಡ್ಸಿ ಐಟ್ಲೆ ಇಚ್ಚಾನೆ ಚಾನ್ಸ್ ಆಂಡ ಏನಾನು ರಿಜೆಕ್ಟ್ ಅಂತಾರೆ ಎಂಕ್ಲೆ ಒಂಜಿ ತೇರು ಇತ್ತದು ಈತ ಅನುಭವ ಇತ್ತು ಆಂಡ ಎಂಕ್ಲೆ ಒಂಜಿ ಪಾಡ್ಚಿ ಹೊಸ ಹೊಸ ಜನ ಪಾಡಿರು ಆಗ್ಲಿ ತೇರು ಕೆಲವದಾಗ್ಲು ಗಿಡ ಉಜ್ಜಿರು ಚಾಲೆಂಜ್ ಆದಂತೆ ಅಪಾಗ ಎಂಕ್ಲೆನ್ ಪಾಡ್ದ ಚೂರು ನಲ್ಲ ಇಂಪ್ರೂವ್ ಆಗ್ತದೆ ಅಂಚ ಅಂದಿತ್ತ ಇರೆಗ್ ಅಕಾಡೆಮಿಡ್ ಆಯ್ಚಿ ಅಂಡಲ ಐತೆ ಏರು ಗಿಡರ ಮೇನ್ ಚಾನ್ಸ್ ಕೊರ್ನಿ ಇರೆಗ್ ಪಂಡ ಈತು ಬರ್ನಿಕ್ಲಿ ತೋಚ್ಪಾರ ಕಾರಣ ಎಂಕ್ಲ ಒಂಜಿ ಜೈತುಲ್ ನಡ್ಬುಡ್ ಕ್ಯಾಡಿ ಬೊಕ್ಕ ಎಂಕ್ಲ ಇಲ್ಲಾಲ್ದಿರು ಬೊಕ್ಕ ಒಂಜಿ ಉಜಿರೆ ಬೆಟ್ಟು ಸಲಾಮ್ ಒಂದು ಆರು ಕಂಜುಲು ಇತ್ತಂಜಿ 4-5 ಕಂಜುಲು 6ನ ಎರುನು ಎಂಕ್ಲೆ ಬಾಡಿಗೆ ಬಂತದು ಪಿಕಾಪುಡು ಎಂಕ್ಲೆ ಬಾಡಿಗೆ ಬಂತದು ಪೂರ ಪದತ್ತು ಪೂರ ಎಂಕ್ಲೆ ಗಿಡ ಅದನಿ ಯಾನ್ ಎನ್ನ ಫ್ರೆಂಡ್ ದಿನೇಶ್ ಎತ್ತಿ ರಡ್ಜಾಲ 4 ನೀರು ಪಾತಾರ್ಪುಣಿ ಐನ್ ಎಂಕ್ಲೆ ಕಟ್ಟದ ಗಿಡ ಅವನಿ ಮುಲ್ಪಾಣಿ ಕಕ್ಕ್ಯಾಪದಾವ್ ಕರೆಕ್ಟ್ ಬೊಕ್ಕ ಅವೇ ಸುಮಾರು ಎಂಕ್ಲ ಕುಟ್ಟಿಲ ಬೊಲ್ಲೆಲ ಒಂಜಿ ಎರು ಇತ್ತ ನಕ್ ಅಂಬೇರು ಬೈಂದೂರು ಮಂಜುನಾಥ್ ಅಂಕ್ಲ ಕಾಂಟ್ರಾಕ್ಟ್ ಆರಿಡೆ ಓಮಂಜೂರು ಕಮ್ಲ ಕಾರ್ ಬೈಚೀರ್ ಅಂಚ ಓಮಂಜೂರು ಕಮ್ಲ ಅತ್ತತ್ತು ಕುಟ್ಟಿಲ ಬೊಲ್ಲೆಲ ಅಂಚ ಆರು ಬರಂದಿಕ್ ಆಣಿದ ಕಮ್ಲಾಡಿ ಆನ್ ಗಿಡ ಐಡ್ದಕ್ಕ ಆಣಿ ಸುರುತ ಕಮ್ಲಾಡಿ ಸೆಮಿಕ್ ಕಾಣಿಸ್ಬೆ ಇಲ್ಲದ ಬುದಂಡ ಅಜ್ಜರ ಬುದಾರ್ ಗಿಡ ಸುರುತ ಕಮ್ಲಾಡಿ ಸೆಮಿಕ್ ಕಾಣಿಸ್ಬೆ ಯಾನ್ ಸುರು ಬಾರ್ನಿ ಮಂಜು ಬೈಂದೂರು ಮಂಜು ಬತ್ತಿಜಿ ಆಣಿ ಗಿಡ ಸೆಮಿಟ್ ಬೋಂಡತೆ ಬೋಲದೊತ್ತುರ ಐಡ್ದಕ್ಕ ಐಕಾಲ ಕಮ್ಲಾಡ್ ಫಸ್ಟಿಗೆ 20 ಬಾಣಿ ತಿಕ್ಕನಿ ಅವು ಮೆಡ್ಲದೇರು ಅವು ಮೂಡ್ಕೊಳ್ಳಿ ಕಾಟಿಲ ಕಾಲೆಲ ಐನ ಫಸ್ಟಿಗೆ 14 ಹಾಕನಿ ಆಣಿಲ ಎಲ್ಮಾಡ್ ಕುಟ್ಟಿಲ ಬೊಲ್ಲೆಲ ಐಕ್ ಸೆಮಿ ಇಟ್ಟ ಬರ್ಪೇದು ಸೆಮಿಟ್ ಸುಮಾರು ಕಮ್ಲಾಡ್ ಸೆಮಿಟ್ ಸೋತರು ಕುಟ್ಟಿಲ ಬೊಲ್ಲೆಲ ಬೊಲ್ಲಾಗ ದಾಯ್ತಾನ ಸೆಮಿಟ್ ದಾಯ್ತಾನ ಸೋಪುಡು ಮಸ್ತ್ ಸೆಮಿ ಅಂತಾರೆ ಫೈನಲ್ ದನ ಸಿವಿಜ್ ಐಕ್ ಈ ಎಲೆನ್ಮ ಮೆಡ್ಲ ಅದಿ ಪಾತಿ ಏತ್ ಎಡ್ಡೆರು ಪೂರ ಹಾಕಿದ್ರು ಮೆಡ್ಲದ ಯೋಗ ಒಂಜಿ ಜಾತಿ ಬೊಕ್ಕ ಸುರುಸ ಮೆಡ್ಲು ಜೈತುಲ್ ನಡ್ದ ಒಣ್ಣುಲ ಕುಂಜುಲ ಮೆಡ್ಲ ಆಯ್ನಿ ಪರ್ವಾಡ ನೆಟ್ಟಿ ಎಂಕ್ಲ ಸುರು ಮೆಡ್ಲು ಐಕ್ಲ ಸುರು ಮೆಡ್ಲು ಬೊಕ್ಕ ಉರ್ಕಿ ವಿನಾಯರ್ 6 ಸುರು ಮೆಡ್ಲು 3 ಜನಕ್ ಆಣಿದ ದಿನ ಸುರು ಮೆಡ್ಲ ಆತ ಏತ್ ಮೆಡ್ಲ ಮಲ್ತಾರ ಕೃತಿಕ ರೀಡ ಮಟ್ಟ ಒಂಜಿ ಈ ಅಂದಾಜಿ 50+ ಮಲ್ತಾರ ಗ್ಯಾರಂಟಿ ಅತ್ ಜಾಸ್ತಿ ಆತನೆ ಜಾಸ್ತಿ ಆಂಟಿ ಈ ವರ್ಷ 20 ಮೆಡ್ಲು ದಾನ ಆಂಟಿ ಬಳ್ಳ ನಾಯರ್ ಸೇರ್ತಿ ಐಕ್ ದುಂಬುದ ವರ್ಷ 30-33 ಮೆಡ್ಲ ಆತನು ಐಕ್ ದುಂಬುದ ವರ್ಷ ಅಪ್ಪಗೆ ನಾಯರ್ ಎಲ್ಪ ಆತಾವ್ ಲೆಕ್ಕದಿತ್ಸಿ ಹೈಯೆಸ್ಟ್ ಮೆಡ್ಲ್ ಮಲ್ತಿ ಕೊರ್ ನಾಯರ್ ಹೈಯೆಸ್ಟ್ ಎರು ಮೆಡ್ಲ್ ಅಂತ ತೋರ್ತನಿ ಒಂಜಿ ಅಂಕ್ಲ ಚೆನ್ನೈನಿ ಚೆನ್ನಡ ಎಂಕ್ 37 ಮೆಡ್ಲ್ ಚೆನ್ನಡ ಆಂಡ್ ಬೊಕ್ಕ ಹೊಣ್ಣು
ಹೊನ್ನು ಹೊಂದುಲ ಕುಂಜಿಲ ಮಂತ ಹೊನ್ನುಲ ಪುಂಜಿಲ ಅವು ಬೊಕ್ಕ ಕೊಲಕೆದ ರಾಜನ ಸವಾರಿಸಲ ಅವೇ ಹೈಯೆಸ್ಟ್ ಮೆಡ್ಲ್ ಅಂತ ತೋರ್ತೀನಿ ಬೊಕ್ಕ ಬೇತ ಬೇತ ಕೆಲವು ಅಂತ ತೋರ್ತ ಒಂಜಿ ರಡ್ಡು ಮೆಡ್ಲ್ ಪೂರ ಮತ್ತೆ ನಿಖಿಲ್ನ ಕೊಳಕೆ ಟೀಮ್ದ ಬಗ್ಗೆ ಬೊಕ್ಕ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರು ಪವನ್ ಕೋಟೆ ಅನ್ರು ಅಕ್ಕಲ ಬಗ್ಗೆ ರಟ್ಟು ಪಾತ್ರ ಪನ್ಪುನಂಡ ಅವು ಟೀಮ್ ಎಂಚೆ ಪೋಡು ಅಕ್ಲ ತೂದು ಕಲ್ಪೊಡು ಡೀಸೆಂಟ್ ಟೀಮ್ ಕೊಲಕ್ಕೆ ಬೊಕ್ಕ ಪವನ್ ಅನ್ನು ಇಕ್ಲ ತೊಂದರೆ ಇಚ್ಚಿ ಎಂಚಿನ ಫೋನ್ ಅಂತಲಲ್ಲ ಎಂಚಿನ ತೊಂದರೆ ಇಚ್ಚಿ ಫುಲ್ ಪೂರಣಿಕ್ಲ ಸಪೋರ್ಟ್ ಆದುಲ್ಲೇರು ಪವನನ್ನಿ ಬೊಕ್ಕ ಒಂಜಿ ಕಮ್ಲಾಡು ಸೋತನ ಒಂಜಿ ನೆರ್ಪುನ ಬತ್ತನ ಪೂರ ತಾಲೆಚ್ಚಿ ಬಾಕಿದಾಗ್ಲ ನೆರ್ಪೇರು ನಿನ್ನ ಎರು ಕಾಕಂದೆ ಪೋಂಡು ಅಂಚ ಪೋಂಡು ಇಂಚ ಪೋಂಡು ಅವು ಪನ್ಪೇರು ಎರು ಸೋತನಲ್ಲ ಎಲ್ಲಂಜಿ ಎಂಚ ಗಿಡೋಡು ಅಂಚ ಪೂರ ಪನ್ಪೇರು ಇತ್ತ ಪುತ್ತೂರು ಗಮ್ನಾಡು ಸೆಕೆಂಡ್ ಮೆಡ್ಲ್ ಆಂಡ್ ಆನಿ ಬತ್ತ ಪಂಡೆ ಆನಿ ಎರು ಎನ್ನ ಮಿಸ್ಟೇಕ್ ಪೋಂಡು ಯಾನ್ ಬೇಗ ಬಲ್ದಕ್ಕೆ ಅಂತ ಆಯ್ಕೆ ತೊಂದರೆ ಇಚ್ಚಿ ಮಾರ ಎಲ್ಲಂಚ ಸೋಕೊಂದು ಗಿಡಲ್ಲ ಅಲ್ಲಾಕ್ ಮೂಲಾಕ್ ಅಂತ ಪಂಡೇರು ಪೂರ ಆರು ಪಂಡಂಚನೆ ಪೂರ ಸಪೋರ್ಟ್ ಅಗ್ಲ ಟೀಮ್ ದಾಗ್ಲು ಸುರೇಶ್ ಅನ್ನಿ ಅಕ್ಕೇರಿ ಆರು ಪೂರ ಪನ್ಪೇರು ಓಲು ಎಂಚ ಹಾಕೊಡೊಂದು ಅಗ್ಲ ಪಂಡೆನಕ್ಕೆ ಎಂದು ಅಲ್ಪ ಹಾಕನದ ಅಪಗ ಅವು ರಾಜ ಕೊಂಚ ನಡು ಕರೆಕ್ಟ್ ರಡ್ಡು ಬೆಟ್ಟ ಹಾಕಂಡ ಬೊಕ್ಕ ಅವ್ವೇ ಪಾತೊಂದು ಪೋಪುಂಡು ಬೊಕ್ಕ ಒಂಜಿ ಗಿಡವನ ಇರುತ್ತು ಉಂಡ ಅಂಚ ಆನಂದರ್ನ ಬಗ್ಗೆ ಆರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆರ್ದಾದ ಪನ್ಪೇರು ಆರ್ಲ ಪನ್ಪೇರು ಆರು ತುಂಬದ ಅನುಭವ ಇತ್ತನಾರತ ಅಂಚ ಆರು ಪನ್ಪೇರು ಬೊಕ್ಕ ಅವೇ ನಮಕ್ ಫೈಟ್ ಸಾಲ ಅನ್ಪಲಾಗ ನಮಕ್ಕೆ ಅವು ಪನೋಡು ಇಜ್ಜಿ ಆಟೋಮೆಟಿಕ್ ಆದು ಪೋಪುಂಡು ಗೊತ್ತಾಗ್ದು ಪೋಪುಂಡು ಇಷ್ಟು ಕೊಂಚ ಪನ್ಪುಣಿ ಬೊಕ್ಕ ಅವು ಆಟೋಮೆಟಿಕ್ ನಮಕ್ಕೆ ಗೊತ್ತಾಪುಂಡು ಇಂತ ಅನುಭವ ಆಗ್ತದೆ ಎಂಚ ಗಿಡವಳು ಎಂಚ ಅನ್ಪಡುದು ಪೂರ ಮತ್ತೆ ಕೊಳಕೆದ ಏರ್ಲು ಫಸ್ಟ್ ಪಾರೊಂದು ಎಡ್ಡೆನೆ ಪಾರೊಂದಿ ತಾಂಡ ನಿಕ್ಲಂತೆ ಪುದರ್ ಬರ ಅಂಚಿ ಮಲ್ತದೆ ಚಾಂಪಿಯನ್ಶಿಪ್ ಅಂತೆ ಬಾರಿ ಫೈಟ್ ಆದಿತ್ತುಂಡು ಲಾಸ್ಟ್ ಆ ಒಂಜಿ ಫೈಟ್ ಎಂಚ ಎತ್ತುಂಡು ಪಂಡ ಒತ್ತಡ ಎಂಚ ಎತ್ತುಂಡು ಅಪ್ಪ ಅವು ಮಸ್ತ್ ಮಸ್ತ್ ಒಂದು ಆದಿತ್ತು ಕಿರಿಕಿರಿ ಆದಿತ್ತು ಈತ್ ಮೆಡ್ಲ್ ಅಂತ ಒಂದು ಚಾಂಪಿಯನ್ ಆಯ್ತು ಒಂದು ಮರ್ಯಾದೆ ಇಚ್ಚಾತಿ ಎಂಕ ಚಾಂಪಿಯನ್ ಆದಂಡೆ ಎರುಕ್ಕುಲ ಚಾಂಪಿಯನ್ ಆದಿತ್ತು ಉದಾರ್ಗ್ಲ ಬಂದಿತ್ತೇರು ಬೊಕ್ಕ ಪಿರ ಬೇತ ನೆತ್ತಕ್ಲು ಜನಕ್ಲು ಪೂರ ಪನ್ಪುಣಿ ಕೊಲಕ್ಕೆ ಟೀಮ್ ದಾಗ್ಲತ್ತೆ ಬೇತ ಜನಕ್ಲು ಪೂರ ಆಯ್ ದಾಯ್ತನ ಮಂತಿ ಪೋಡು ಅಂಚ ಸರಿ ಗಿಡ ಉಜಿ ಅಂಚ ಇಂಚ ಪೂರ ಬಂದಿತ್ತೇರು ಸುಮಾರು ಅಚ್ಚಲ ಎಂಕ ಪೂರ ಬಂದಿರು ಇದಾಲ ಬುಜಿ ಸೋಕು ಗಿಡಲ ಮೆಡ್ಲಾಪುನು ರಡ್ಡು ಕಂಬಳಡ್ ಸೋಕು ಏರು ಪಾರ್ನತೆ ಗುರುಪುರ ಕಂಬಳಡ್ ಪೂರ ಏರು ಶಕ್ತಿ ದೇವ್ರು ಪೂರ ಬಾರಿ ಫಿನಿಶಿಂಗ್ ಉಂಡು ಬಾರಿ ತುಂಬಿತ್ತ ಅವು ರಾಜನೇ ಬತ್ತೆ ಫಿನಿಶಿಂಗ್ ಅಂತಾನೆ ಬಾರಿ ಭಾರಿ ಅಪ್ಪ ಪೂರ ರಾಜ್ಯದ ರಾಜ್ಯ ರಾಜ್ಯ ರಾಜಿ ರಾಜ್ಯ ಚೆನ್ನೈ ಚೆನ್ನೈ ಇತ್ತ ನಿಖಿಲ್ನ ಸದ್ಯದ ಚಾಂಪಿಯನ್ ನಿಂಬಿ ಚಾಂಪಿಯನ್ ಈಗ ಬಾರಿ ಕಿಜದೆ ನುಂಬಿ ಮೆ ಬೋಲೋಡೆ ಬಲ್ಕಿದೆ 25 ಸತ್ತು ಏರ್ ಬತ್ತನ ಚೆನ್ನೈ ಒಳ್ಳೆಂದು ಬತ್ತ ತೋರಣು 19,000 ಬಾರಿ ಕಮ್ಮಿ ರೇಟ್ ಬಾರಿ 19,000 ಅಂತ 19,000 ಒಂದು ಕಂಜಿ ಆಪು ಜತ ಹೊರಂಟತ್ತ ಕಂಜಿ ಹೊರಂಟತ್ತ ಒಂದು ಆಪು ಜೊಂಡೆ ಎಲ್ಲಿ ಒಂದು ಆನು ಅಂಡ ತೋಟು ಮೆಂಚಿ ಹೋಯಿ ತೋಟು